ಹಲೋ ಫ್ರೆಂಡ್ಸ್, ಇದು ನಮ್ಮ ಗೀತಾ ಕಿಚನಡ್ ತೆತ್ತಿದ ಕೋರ್ದ ಕಚ್ಪೆಂಚ ಮನ್ಪುನ ತೂಕ ಯಾನ ನಿಕ್ಲೆಗ್ ಮೂಲು ತೆತ್ತಿದ ಕೋರ್ದ ತೆತ್ತಿನಿತ್ತೆ ಪಾಡುಚಿ ದೇಪಣನ್ ಬೊಕ್ಕ ಪಾಡು ಇತ್ತೆ ಐದು ದುಂಬುಯಾನ ಈ ಕೋರಿನ ಒಂಜಿ ಕುಕ್ಕರ್ಡ್ ಪಾಡ್ದು ಐಕ್ ಉಪ್ಪುಲ ಮಂಜಲ್ ತೊಡಿಲ ಪಾಡ್ದು ಅಂತೆ ನೀರು ಪಾಡ್ದು ಒಂಜಿ 10 ಸಿಟಿ ಬೇಯ್ಪವೆ ದೇಪಂಡ ಅವಿನ ಅರೆಪುಡು ಪಾಡ್ದು ಬೊಕ್ಕ ಬೇಯ್ಪವನಿರ್ದು. ಈ ಮೆಥಡ್ ನಿಕ್ಲುವರ ಇಂಚೇನೆ ಚಿಕನ್ ಸಾರು ಮಂತುಲೆ ಇಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಲೆ ಏರಂಡಲ ಗೀತಾ ಕಿಚನ್ ಚಾನಲ್ನ ಪೊಸತ್ತು ಉಪ್ಪುನಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಲ್ತರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇತ್ತೆ ನಮ್ಮ ಒಂತೆ ನೀರು ಕುಟ್ಟುದು ಮಸ್ತ್ ಬುರ್ಚಿ ಒಂತೆ ಒಂಜಿ 3-4 ಲೋಟ ನೀರು ಕುಟ್ಟುದು ಒಂಜಿ 10 ಸಿಟಿಂದೇನು ಕುಕ್ಕರ್ಡೆ ಬೇಯ್ಪವಂದುಲ್ಲ. ನೆಕ್ ಉಪ್ಪುಲ ಮಂಜಲ್ ತೊಡಿಲ ಬುಡ್ದು ಬೇತದ ಆಲಯನ್ ಪಾಡ್ದಿಜಿ ಇಂದು ಕೂರ್ ರೊಟ್ಟಿ ಆದುಪ್ಪು ನೀರು ದೋಸೆ ಒನಸ್ತೊಟ್ಟಿಗೆ ಮಸ್ತ್ ರುಚಿ ಹಾಕೊಂಡು ಒಂದ್ಸತಿ ನಿಕುಲು ಟ್ರೈ ಮನ್ಪ್ಲೆ ಎಂಚ ಬತ್ತನ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ. ಇತ್ತೆ ಬನಲಿನ ಗ್ಯಾಸ್ ಹಿಡ್ದಿದೆ ಕುಂಜಿ 2 ಚಮಚ ಎಣ್ಣೆ ಪಾಡೊಂದೆ ಮೂಲು ಗರಂ ಮಸಾಲ ಪಾಡೊಂದುಲ್ಲ ಒಂತೆ ಬಡೆ ಸೊಪ್ಪು ಆದುಪ್ಪು ಒಂಜಿ ಚಕ್ಕೆ 2 ಲವಂಗ ಏಲಕ್ಕಿ ಅತ್ತಂಡ ಸ್ಟಾರ್ ಪೂ ಉಂದೇನು ಪೂರ ಪಾಡ್ದೆ ಬೊಕ್ಕ ಕಸೂರಿ ಮೇತಿ ಪಾಡೊಂದೆ ಆಪ್ಷನಲ್ ನಿಕ್ಲು ಇಷ್ಟ ಎತ್ತನ ಪಾಡ್ಲೆಜಿಂಡ ಬುರ್ಚಿ ಅವಿನ ಪೂರ ಎಣ್ಣೆಡು ಪೊದ್ಪೊಂದುಲ್ಲೇನು ಐತೊಟ್ಟಿಗೆ ಒಂಜಿ ನೀರುಳ್ಳಿಲ ಪಾಡುಯಾನು ನೀರುಳ್ಳಿನ ಎಣ್ಣೆಡು ಶೋಕು ಪೊತ್ಪೊಡು ಇಂದು ಏನು ಬೇತೆ ಬೇತೆ ನಮನೆದ ಚಿಕನ್ ಸಾರು ಮಂತದೆ ಇಂದುಲ ಮೆಥಡ್ ನಿಕ್ಲೋರು ಚಿಕನ್ ಸಾರು ಮಂತುಲಿ ಇಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪೋಲಿ ಒಂಜೇ ನಮನೆದ ಚಿಕನ್ ಸಾರು ತಿಂದು ಬೇಜಾರನಕ ಈ ಮೆಥಡ್ಲವರ ಮಂತುಲೆ ಇತ್ತೆನೆಕ್ಕೇನು ನೀರುಳ್ಳಿ ಒಂಚೂರು ಫ್ರೈ ಆವಡು ಐದು ಒಂಚಿ 2 ಟೊಮೆಟೊ ಪಾಡೋ ಯಾನು ಇಲ್ಲಿ ಐನೆಟ್ಟು 2 ಟೊಮೆಟೊ ಪಾಡೊಂದೆ ನಿಕ್ಲಿಗೆ ಬೋಡಂಡ ಒಂಜಿಲೆ ಯಾವು ಐತೊಟ್ಟಿಗೆನೇ ನಾನು ಒಂಜಿ ಅರ್ಧ ಚಮಚತ್ತು ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟ್ ಎಲ್ಲ ಪಾಡೊಂದುಲ್ಲೆ ಎನ್ನ ಬೇತೆ ವಿಡಿಯೋ ನಿಕುಲು ತೂದುಪ್ಪಾರು ಮುಂಚಿನ ಪೊತ್ತುದು ಪೂರ ಪಾಡ್ದು ಯಾನು ಅಡಿಗೆ ಮಲ್ತಿನ ನೆಟ್ಟು ಯಾನು ಮುಂಚಿಂದೆಲ್ಲ ಪೊತ್ಪೆರ ಪೋಪುಚಿ ಒಂಜಿ ಬೇತೆನೆ ಮೆಥಡ್ ಯಾನು ಚಿಕನ್ ಸಾರು ಮಂತೊಂದುಲ್ಲೆ. ಇತ್ತೆ ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟ್ ಪಾಡ್ದಾಯ್ ಬಕ್ಕಲ ಒಂಚೂರು ಟೊಮೆಟೊ ನೀರುಳ್ಳಿ ಪೂರ ಫ್ರೈ ಆವಡು ಎಣ್ಣೆಡು ನಮ್ಮ ಒಂಚೇ ನಮನೆದ ಕಜಿಪು ಮಲ್ಪುನೆಕ್ ಈ ಮೆಥಡ್ ಮಂತು ತೂವಲಿಂದ ಆತೆ. ಇತ್ತೆನೆಕ್ ಒಂತೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕೊಂಚೂರು ಪುದೀನ ಇಟ್ಟೆ ಪಾಡೊಂದೆ ನಾನು ಪುದೀನ ಜಾಸ್ತಿ ಪಾಡ್ರಲ್ಲ ಘಾಟ್ ಬರ್ಪುನೊಂದು ಒಂತೆ ಪಾಡೊಂದೆ ಒಂಜಿ 2-3 ಜೀರೆ ಪಾಡೊಂದೆ ಆತೆ ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದೆ ಅವೆನ್ನೆತ್ತೆ ಶೋಕು ಮಂತದ್ದು ಪೊತ್ತೊಂದುಲ್ಲೆ ಕೊತ್ತಂಬರಿ ಸೊಪ್ಪುಲ ನೆಟ್ಟು ಶೋಕು ಮೆತ್ತಗಾವಡು ಅಡಿ ಮುಟ್ಟ ನಮ್ಮ ಅವೇನು ಪೊತ್ಪೊಡು. ಇತ್ತೆ ಟೊಮೆಟೊ ನೀರುಳ್ಳಿ ಪೂರ ಶೋಕು ಮಂತು ಪೊತ್ತು ದಾಂಡು ಇತ್ತೆ ನಿಕ್ಲಿ ಖಾರ ಗೇತು ಬೋಡು ಆತೆ ಮುಂಚಿದೊಡಿ ಪಾಡೊನ್ಗ ಏನೊಂಜಿ 5 ಚಮಚ ಪಾಡೊಂದೆ ಖಾರ ಕಮ್ಮಿ ಅಂಡ ಬೊಕ್ಕ ಪಾಡೊನೊಲಿ ನಮ್ಮ ಇಲ್ಲದ ಮುಂಚಿದೊಡಿ ಆತ ಖಾರ ಅಜ್ಜಿ ಐಕ್ಕೋಸ್ಕರ ಅಂತ ಪಾಡೊಂದುಲ್ಲೆ ಬೊಕೊಂಜಿ 2 ಚಮಚದಾತು ಕೊತ್ತಂಬರಿ ಜೀರ್ದೆಲ್ಲ ಪೊಡಿ ಮಲ್ತಿತ್ತಿನುಂಡು ಅವೇನೆ ಪಾಡೊಂದುಲ್ಲೆ ನಾನು. ಇತ್ತೆ ಗ್ಯಾಸ್ ಆಫ್ ಮಂತದೆ ಮಿಕ್ಸ್ ಮಲ್ಪುನು ಮಾತ್ರ ನಾನು ಗ್ಯಾಸ್ ಆಫ್ ಮಂತದ್ದು ಮಿಕ್ಸ್ ಮಲ್ತೊನೋಡು ಯಾನು ಬೇತೆ ಇಡ್ಯೋಡ ನಿಕಲ ಪನೊಂದುಪ್ಪೆ ಜೀರ್ದೇರಿ ಕೊತ್ತಂಬರಿ ಪುರ ಯಾನು ಏಪಲ ಟೈಮ್ ಉಪ್ಪುನಗ ಅವನು ಪೊಡಿ ಮಂತು ದೀದುಪ್ಪು ಎಂದು ಇತ್ತೆ ಮೂಲು ಒಂಜಿ ಮಿಕ್ಸಿ ಜಾರ್ಗ್ 1 ಚಮಚದಾತು ಕಡಲೆ ಪಪ್ಪು ಅತ್ತಂಡ ಸಲಾಯಿ ಕಡಲೆ ಅವೇನು ಪಾಡೊಂದುಲ್ಲೆ ದಾಯಪಂಡ ಗಸಿ ಆಡೊಂಚೂರು ಸಾರೊಂದು ಆತೆ ಬೊಕ್ಕೊಂಜಿ ಅರ್ಧ ಗಡಿ ತಾರಾಯಿ ಪಾಡ್ದು ಇತ್ತೆ ಕಡೆಪೆನು ನೀರು ಪಾಡ್ದು ಕಡೆಪೆ ನಮ್ಮೊಂದು ಸಲಾಯಿ ಕಡಲೆ ದಾಯಪಾಡ್ನುಂಡು ಗಸಿ ಕೋರ್ದು ಹಚ್ಕೊಂಚೂರು ಗಸಿ ಆಡೊಂದು ಆತೆ. ಒಂದು ಕಡೆದಾನಗ ನಮ್ಮ ಪೊತ್ತು ದೀತಿನ ಕೊತ್ತಂಬರಿ ಸೊಪ್ಪು ಪುಂದು ಟೊಮೆಟೊ ನೀರುಳ್ಳಿ ಪುರ ಉಂಡು ಅವಲ ಸಣ್ಣ ಆತನ ಅವೆನ್ನ ಕಡೆ ದೀತಿಯಾನು ಮಿಕ್ಸಿ ಜಾರ್ಡ್. ಇತ್ತೆ ಒಂಜಿ ತೋಪುನು ಗ್ಯಾಸ್ ತಮಿತ್ತು ದೀವೊಂದೆ ಐಕೊಂಜಿ 3-4 ಚಮಚ ಎಣ್ಣೆ ಪಾಡೊಂದು ಈತ ಎಣ್ಣೆ ಬೊಚ್ಚಿಂದನ ನಿಕ್ಲು ಕಮ್ಮಿಲ ಪಾಡೊನೊಲಿ ಆತೊರ್ತನಗ ನಮ್ಮ ಕುಕ್ಕರ್ಡ್ ದೀತಿನ ಕೋರಿಲ ಬೇಯ್ದಿನ 10 ಸಿಟಿ ಆತುಂಡು ಅವೇನು ಕುಕ್ಕರ್ ಬಂದ್ ಮಂತು ದೀವೊಂದೇನು ಐಕ್ ಅರೆಪುನು ಪಾಂಡಾನು ನೀರುಲ್ದಾಲ ಪಾಡ್ನ ಬುರ್ಚಿದೆ ಅಪಂಡ ಎಕಡೆ ಪೊದುಪು ನಾನೇ ಪಾಡ್ದೆ ನಮ್ಮ. ಇತ್ತೆ ಮೂಲು ಅಂದು ಮಸಾಲ ಪೂರ ಪೊತ್ತಿನೆಟ್ಟ ಹತ್ರ ಅರೆಪುಂದಲ ಹೆಚ್ಚ ಪೊರ್ತಿ ಎಣ್ಣೆಡು ಫ್ರೈ ಮನ್ಪೊಡುಂದು ಇಜ್ಜಿ ನಿಕ್ಲು ವೀಡಿಯೋಡು ತೂವೊಂದುಲ್ಲರ ಅರೆಪುದ ಕಲ್ಲರ್ ಇಂಚ ಆತನಂದು. ಇತ್ತೆ ನಮ್ಮ ಕುಕ್ಕರ್ಡ್ ಇತ್ತಿನಂಚಿನ ಕೋರಿನ ನೆಕ್ ಪಾಡುವ ಇತ್ತೆ ಐತ ನೀರು ಸಮೇತ ಪಾಡುವ ಅರೆಪು ಪಾಡ್ದು ಕೋರಿನ ನಮ್ಮ ಕಜ್ಜಿ ಪನ್ಪುನೆಂದು ಹೊರ ಕೋರಿನ ಶೋಕು ಬೇಯ್ಪದ ಬೊಕ್ಕ ಅರೆಪುಡು ಬಣ್ಣ ಅವು ರುಚಿಯೇ ಬೇತೆ
ಒಂದು ಸರ್ತಿ ನಿಕ್ಕುಲೆ ಈ ಮೆಥಡ್ ಟ್ರೈ ಮನ್ಪುಲೆ. ಈ ಕೋರಿ ಪಾಡ್ನಗನೆ ಯಾನು ಐತ ತೆತ್ತಿನ ಎಕಡೆ ಪಾಡ್ದಿತ್ತಿಜಿ ಇತ್ತೆ ಪಾಡೊಂದುಲ್ಲೆ ಪಾಡ್ದು ಒಂಜಿ 10 ನಿಮಿಷ ಅಂಡಲ ಮುಚ್ಚಲ ಮುಚ್ಚದು ಬೇಯ್ಪಾವಡು ದೆಪಂಡ ಕೋರಿ ಅರೆಪ್ಪುನು ಶೋಕು ಒಯ್ತು ನೋಡು. ಇತ್ತ ತೆತ್ತಿನ ಇತ್ತೆ ಪಾಡ್ದೇನು ಬೇಯ್ಯರೆಂದು ಇತ್ತೆ ಮುಚ್ಚಲ ಮುಚ್ಚಿದು ಒಂಜಿ 10 ನಿಮಿಷ ದೀಪೇನು. ಒಂಜಿ 10 ನಿಮಿಷ ಆತುಂಡು ಇತ್ತೆ ನಿಕ್ಲೆ ಮುಚ್ಚಲ ದೆತ್ತು ತೋಜ ಒಂದುಲ್ಲೆ ಗ್ರೇವಿ ಇಂಚು ಕುದ್ಯೊಂದುಂಡು ದೆಪಂಡ ಕೋರಿ ಬೇಯ್ತುಂಡು ನಂಗೆ ಅರೆಪು ಹೊರ ಒಯ್ತೊಂಡೇ ಅವು ಕೋರಿ ನೆಕ್ ಉಪ್ಪು ದಾಲ ಖಾರ ಕಮ್ಮಿ ಆತುಂಡು ನಮ್ಮ ಮೂಲಿತೆ ಸೇರವನೊಲಿ ಇದು ಯಾನಿತ್ತೆ ಒಂತೆ ಗಸಿ ಮಂತೊಂದುಲ್ಲೆ ದಾಯಪಂಡ ಎಂಕ್ ಒಂದು ಒನಸದೊಟ್ಟಿಗೆ ನಿಕ್ಲು ಕೋರಿ ರೊಟ್ಟಿ ನೀರು ದೋಸೆ ಒಂಚೂರು ನೀರು ಹೆಚ್ಚ ಕೂಟೊಲಿ ಇತ್ತೆ ನಮ್ಮ ತಾರೈದ ಅರೆಪುನು ಕೂಟಿ ಬೊಕ್ಕ ಮಸ್ತ್ ಕುದ್ಯೋಡು ತಿಜ್ಜು ಒಂಜಿ ಕುದಿ ಬತ್ತುಂಡೆ ಅವು. ಇಡ್ಯೋದಲ್ಲ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪ್ಲೆ. ಇತ್ತೆ ಮಿಕ್ಸಿ ಜಾರೆಲ್ಲ ಒಂಚೂರು ನೀರು ಪಾಡ್ದೆ ಕೊಂಚ ಅರ್ಧ ಲೋಟ ನೀರು ಕುಟ್ಟುದು ಇತ್ತೆ ಒಂಜಿ ಕುದಿ ಕೊದ್ದೆ ಒಂದುಲ್ಲೇನು ಇದು ಪೂರ ಕೋರ್ ರೊಟ್ಟಿಗಂತೂ ಇಂಚ ನಮ್ಮ ಕೋರ್ದಾಚ್ ಮಂತನ ಭಾರಿ ಶೋಕ ಆಪುಂಡು. ನೆಕ್ ಉಪ್ಪು ಖಾರ ಪೂರ ಕರೆಕ್ಟ್ ಆತುಂಡು ನನ್ನದಲ್ಲ ಏನು ಪಾಡೊಂದಿಜ್ಜಿ. ಈ ವಿಡಿಯೋನು ನಿಕ್ಲು ತೂಯಿನೆಕ್ ನಿಕ್ಲಿಗೆ ಮಸ್ತ್ ಧನ್ಯವಾದಗಳು.